Hi guys, welcome back to my YouTube channel. So ಯಾನ ಟ್ರೈಪಾಡ್ಲ ಮೈಕ್ಲ ಬತ್ತೊಂದು ಯೂಸ್ ಮಲ್ತೊಂದು ವೀಡಿಯೋ ಮಲ್ತೊಂದುಲ್ಲೆ ತಾಯ್ ಪಂಡ ದೆತ್ತೊನೆ ಕೊಂಚ ಸಾರ್ಥಕ ಆವಡತ ತೋಲೆ ಮೂಲೆ ಎಂಚ ಬತ್ತೊಂದೆಂದು ಸೊ ಅಂಚದ್ ಇಂಚ ಬತ್ತೊಂದು ವೀಡಿಯೋ ಮಲ್ತೊಂದುಲ್ಲೆ ಇತ್ತೆ ತುಲೆ ಎಂಚ ತೋಜು ಯಾನ್ ಮುಸುಂಟೆನ್ನ ಯಾನ್ ಫ್ರಂಟ್ ಕ್ಯಾಮರಾಡ್ ವೀಡಿಯೋ ಮಲ್ತೊಂದುಲ್ಲೆ ಸೊ ಅಂಚದ್ ಇಂಚ ತೋಜೊಂದುಂಡು ಕ್ಲಿಯರ್ ಉಂಡು ಬಟ್ ಇತ್ತೆ ಕತ್ತಲೆ ಆಂಡತ ಸೊ ಅಂಚದ್ ಎಂಚ ತೋಜುಂಡು ಬೊಕ್ಕ ದಾದ ಪಂಡ ಬ್ಯಾಕ್ ಕ್ಯಾಮರಾಡ್ ಬೊಕ್ಕಲ ಎಡ್ಡೆ ಶೋಕ್ ತೋಜುಂಡು ವ್ಲಾಗ್ ಮಲ್ಪಾರೆ ಬಟ್ ಇತ್ತೆ ಫ್ರಂಟ್ ಕ್ಯಾಮರಾ ಯೂಸ್ ಮಲ್ತ್ ಇಂಕಿತ್ತೆ ಫ್ರಂಟ್ ಕ್ಯಾಮರಾ ಸೆಟ್ ಆಪುಂಡು ಬ್ಯಾಕ್ ಕ್ಯಾಮರಾ ಇಂಚ ನಾರ್ಮಲ್ ಪಿದೈ ಫೋನಾಗ ಯೂಸ್ ಮಲ್ಪೇನ್. ಸೊ ಇನ್ನಿತ ವೀಡಿಯೋಡು ಎಂಕ್ಲೆ ಯಕ್ಷಗಾನ ಪೋತಿನ ಬೊಕ್ಕ ಜಾತ್ರೆ ಪೋತಿನ ಬೊಕ್ಕ ಫುಡ್ ನಾನು ಪ್ರಿಪೇರ್ ಮಲ್ಪುನ ಇಲ್ಲಡ್ ದಾದ ರಾಗಿ ದೋಸೆ ಬೊಕ್ಕ ಬನಾನಾ ಮಿಲ್ಕ್ ಶೇಕ್ ಮಲ್ತಿತ್ತೆ. ಸೊ ಐತ ವೀಡಿಯೋ ಮೂಜಿ ಬೇತೆ ಬೇತೆ ದಿನತೆ ವೀಡಿಯೋ ಬಟ್ ಅವೇನು ಒಂಜಿ ದಿನಟು ಪಾಡೊಂದುಲ್ಲೆ. ಸೊ ಫುಲ್ ವೀಡಿಯೋ ತುಲೆ ಇಷ್ಟನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ನನಾಲ ಆತ ಸಬ್ಸ್ಕ್ರೈಬರ್ ಆಲಿ ಮಸ್ತ್ ಮಸ್ತ್ ಸಪೋರ್ಟ್ ಮಲ್ಪ್ಲೆ ನಿಕ್ಲ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಸಬ್ಸ್ಕ್ರೈಬ್ ಬೊಕ ಒಂಜಿ ಲೈಕ್ ಕಮೆಂಟ್ಸ್ ಮಸ್ತ್ ದಾದ ಪಂಡ ಎಂಕ್ ಮೋಟಿವೇಶನ್ ಕೊರ್ಪುಂಡು ಸಪೋರ್ಟ್ ತಿಕ್ಕುಂಡು ಎಂಕ್. ಸೊ ಸಪೋರ್ಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತುಲೆವಲು ಎಂಚ ವೀಡಿಯೋ ಪತಂಡೆಂದು ಬಿಕಾಸ್ ಎನ್ನ ಬಿಟ್ಟ ಜೇ ಇದೆ ಐಕಾದ್ ಮೊಬೈಲ್ ಮೇರ್ ಆಟೋ ಶೇಖರನ್ನಿ ಗರ್ನಲ್ ಮ್ಯಾನ್ ಇತ್ತ ಬಂದ್ಬಿಟ್ಟಿರಿ ಕಾಡೊಂಜಿ ಇದಕ್ಕೊಂತಿ ಈರೆ ಪತ್ತಿತ್ತು ನಮ್ಮ ಮೈತುಲೆಗೆ ಅಂಟು ಪುರಿತಲ್ಲ ಕಾತು ಮಾಡ್ತೀನಿ ಪತ್ತಿತ್ತು ಓ ಪತ್ತಿತ್ತು ಹೌದು ಪ್ರಕಾಶ್ ಪತ್ತಿತ್ತು ಹಾಯ್ ಮಲ್ಪಲೆ ಹಾಯ್ ಮಲ್ಪಲೆ ಹಾಯ್ ಮಲ್ಪಲೆ ಹಾಯ್ ಮಲ್ಪಲೆಯಾ ಹಾಯ್ ಮಲ್ಪಲೆ ಮಂಗಲು ಹಾಯ್ ಮಲ್ಪಲೆ ಇಂಚ ಹಾಯ್ ಮಲ್ಪಲೆ ಹಾಯ್ ಮಲ್ಪಲೆ ಎಂಚಿನ ತೂಲಕ್ಕೆ ಮೈ ಇಡಿಕ್ಕಾತು ನನ್ನ ಮೈಯೇ ಪಾಡು ಜಾನು ಗೊತ್ತಾನತ್ತ ಯಾ ಮೈ ಪಾಡು ಜಪ್ಪಡನೆ ಪಲ್ಲೆ ಮೈ ಪಾಡ್ರೆ ಇರಿ ಏ ರ್ಯಾಶ್ ಆ ಪಾಡಿ ಎತ್ತಿತ್ತು ಈದಾಯ ಬತ್ತರ ಕಟ್ಟುವಾರ ಸ್ಟಾಪ್ ಓಡ ಬಾಲೆ
ಏನು ಸ್ಟೆಪ್ ಆಡ ಏ ಡಾಗಿ ಡಾಗಿ ದಾನೆ ದಾನೆ ಬೇ ಅಲ್ಲೇ ಉಳ್ಳ ನಾಯಿ ಕೊರೆಪಿನಿ ದಾನೆ ಒಂಜಿ ಕೊರೆತ ನಂದು ಕೂಡ ಒಂಜಿ ಕೊರೆ ಸೊ ಮುಲ್ಪ ಒಂಜಿ ನಾಯಿಗ್ ಬಿಸ್ಕಿಟ್ ಪಾಡ್ದ ಅಭ್ಯಾಸ ಆದಿತ್ತೆ ಓಲ್ ಪೋಂಡಲ ನಾಯ್ತು ನಂಗೆ ಬಿಸ್ಕಿಟ್ ಪಾಡ್ಗಂದ ಆಪುಂಡು ಸೊ ಐಕ್ ಬೊಕ ಬಿಸ್ಕಿಟ್ ದೆತೊಂದು ಮಾತ ನಾಯಿಗ್ಲ ಪಾಡ್ಯ ಅವೆನ್ ಶೇಖರಣೆ ವಿಡಿಯೋ ಮಲ್ತೆರ್ ಆರ್ ಪನಂದೆನ ಆರಾದೆ ವಿಡಿಯೋ ಮಲ್ತದ್ ಎಗ್ ಸೆಂಡ್ ಮಲ್ತೆರ್ ಆರ್ ಈ ಡಾಗಿಗ್ ಬಿಸ್ಕಿಟ್ ಪಾಂಡ್ ಅವಳೊಂಜಿಂಡು ಡಾಗಿ ಅತ್ತಪ್ಪು ಅಪ್ಪು ಪಾಡ್ದಾರೆ ಬಿಕ್ಕುಟ್ಟು ಅಲ್ಲ ಜಪ್ಪುನು ಚಾಕಿ ಆಂಡ್ ಆಟ ತುದಂಡ ಇದರ ಅರ್ಪಿರೋಡ್ ತರ್ಪಿನ ತುಳಿ ಗಾಯ್ಸ್ 30 ಐಕೊಂಜಿ ಎನ್ನ ಕಾಯಿಟ್ಟು ಪಾಡೋಡು ಒಂದಿತ್ತು ನಂದು ಸಡನ್ ಆಂಡ್ ವಿಡಿಯೋ ಮಲ್ತಂದಲ್ಲೇ ಯಾನ್ ಬಾಲ್ಯಗ್ ದಾದ ತಿಂಡಿ ಮಲ್ಪುನಿ ದಾದ ಕೊರ್ಪಿನಿ ಪಂದ್ ಯೋಚನೆ ಮಲ್ತೊಂದಿತ್ತೆ ಸೊ ಇತ್ತೆ ದಾದ ಪಂಡ ಮುರಣಿಯವರ ವಿಡಿಯೋ ತೂದಿತ್ತೆ ದಾದ ಪಂಡ ದಾದ ರಾಗಿಲ್ನ ರವಲ ಮಿಕ್ಸ್ ಮಲ್ತದ್ ಒಂಜಿ ದೋಸೆ ಮಲ್ಪುನ ಐಕ್ ಕೊಜಪ್ಪು ಬೋಡಿತ್ತಂಡ ಬಟ್ ಅವ್ಲು ಕೊಜಪ್ಪು ಇಜ್ಜಿ ಅಂಗಡಿಡ್ ಸೊ ಸದ್ಯಗಿತ್ತೆ ರಾಗಿಲ ರವಲ ಪಾಡ್ದ್ ಮಿಕ್ಸ್ ಮಲ್ತದ್ ಐಕ್ ಒಂತೆ ಉಪ್ಪು ಪಾಡ್ದ್ ದೋಸೆ ಮಲ್ಪುಗ ಪಂಡುಲ್ಲೆ ಬೊಕೊಂಜಿ ದಾದ ಪಂಡ ಬನಾನಾ ಮಿಲ್ಕ್ ಶೇಕ್ ಮಲ್ಪುಗ ಪಂಡ ಸೊ ವೆಯ್ಟ್ ಗೈನ್ಗ್ಲ ಎಡ್ಡೆ ಆಪುಂಡು ಯಾನ್ ಪೂರ ರೆಸಿಪಿ ತೂಯೆನ್ ಯೂಟ್ಯೂಬ್ಡ್ ಎಂಕ್ಲ ಪರೋಲಿ ಬಾಲೆಗ್ಲ ಪರೋಲಿ ಆತ ಸೊ ಅಂಚದ್ ಬಿಟ್ಟೆಲಕ್ಕಿಯೇ ಬಿಟ್ಟೆಲಕ್ಕದೆ ನಿದ್ರೆ ಅರೆ ಬರೆ ನಿದ್ರೆ ಇಡುಲ್ಲೆ ಅಂಚದ್ ಮಿಲ್ಕ್ ಶೇಕ್ ಆಯೆಲ್ ಅಕ್ಕಿ ಬೊಕ್ಕನೆ ಮಲ್ಪುಗ ಪಂಡ್ ಇತ್ತೆಂತು ಸೆಕೆ ಆತ ಮಸ್ತ್ ಸೆಕೆ ಮಸ್ತ್ ಇದು ದಾದ ಬೆಚ್ಚ ಪೂರ ಮೈ ಫುಲ್ ನೆತ್ತಲಕ ಆಪುಂಡು ಸೊ ಅಂತೆ ಕೂಲ್ ದೀಕ್ ಆಪಂದ್ ಅಂಚಾದ್ ಒಂಜಿ ಬನಾನಾ ಮಿಲ್ಕ್ ಶೇಕ್ ಮಲ್ಪುಗ ಪಂಡ್ ಬೊಕೊಂಜಿ ರಾಗಿ ದೋಸೆ ಮಲ್ಪುಗ ಪಂಡ್ ಎನ್ನ ಸುಪುತ್ರೆ ಲಕ್ಕಿಯೇ ಬೀ ಬುಪ್ಪಿಲಿ ಹಲೋ ಗೈಸ್ ಸೊ ಓಕೆ ಐ ವಾಂಟ್ ಟ್ಯಾಗ್ ಗೊಬ್ಬಾದ್ ಬೊಕ್ಕ ರಾಗಿ ದೋಸೆ ಬೊಕ್ಕ ಬನಾನಾ ಮಿಲ್ಕ್ ಶೇಕ್ ಮಲ್ಪುಗ ಆಪಗ ವಿಡಿಯೋ ಮಲ್ಪೆ ಇತ್ತೆ ಬುಲಿಪಿನೆಟ್ ಕೇನುಜಿ ಓ ಸಡನ್ ಆದ ದಾದ ಮಲ್ಪುನಿನ್ ಗೊತ್ತೈಜಿ ಸೊ ಬೊಕ್ಕ ಇಲ್ಲಡ್ ರಾಗಿ ಇತ್ತಂಡ್ ರಾಗಿ ಸೆರ್ಲಾಕಿತ್ತೆ ದಾಲ ಪರ್ಪುಜಿ ಬೊಕ್ಕ ರವಾಲ ಇತ್ತಂಡ್ ಸೊ ಅವೆನ್ ಮಲ್ತ್ ದೀದ್ 10 ಮಿನಿಟ್ಸ್ ದಿಯಾನ ನನೈತೆ ಪರ್ಂದೊಂಜಿ ಎನ್ನ ಸುಂದ್ರಂಗಿ ತುಲಿಗೆ ದಿಲ್ಪುನಿ ಹಾಯ್ ಮಪ್ಪುಲಿ ಏನ್ ಬಾಲಿ ಸೊ ಬಾಲ್ ಉಂಡಿಗೆ ಅವಳು ಸೊ ಇತ್ತೆ ಬನಾನಾ ಕಟ್ ಮಾಡ್ತದ್ದು ಒಟ್ಟಿಗೆ ಮಿಕ್ಸ್ ಮಾಡ್ತದ್ದು ಬೊಕ್ಕ ಈಗ ಜ್ಯೂಸ್ ಕೊಡ್ಕ ಬೊಕ್ಕ ದೋಸೆ ಮಲ್ಪುಗ ದೋಸೆ ಇತ್ತೆ ಒಂದು 10 ಮಿನಿಟ್ಸ್ ದಾತ್ ನಾವು ಅಂಚೆಗೆ ಇಪ್ಪಾಡೆ ಬೊಕ್ಕ ಎಂಕ್ಲು ಮೈಪುಗೆ ದೋಸೆ ಸೊ ದೂರ ಟಾಟಾ ಆಲ್ತು ಪೋಪಿನಿ ಟಾಟಾ ಮಾಡ್ತದ್ದು ಪೋಪಿನ ಎಂಕ್ ಬೊಗ್ರಿಸಿ ಸೊ ಇತ್ತು ನಮ್ಮ ಜ್ಯೂಸ್ ಮಾಡ್ತೀವಿ ಬನಾನಾ ಕಟ್ ಮಾಡ್ತಾರೆ ಸೊ ಐ ಬನಾನಲ ಇಂಚ ತಿನ್ಪುಜೆ ಐಕ್ ಎಂಕ್ ಐಡಿಯಾ ಬರ್ತಂಡ್ ಬನಾನಾ ಮಿಲ್ಕ್ ಶೇಕ್ ದಾಯ ಮಲ್ತ್ ಕೊರ್ರೆ ಬಲ್ಲಿಂಡ್ ಸೊ ಐಕ್ ಬೊಕ್ಕ ಬನಾನಾ ಕ್ಯಾವೆಂಡಿಶ್ ಬನಾನಲ ಬೊಕ್ಕ ಪೇರ್ ಪೂರ ಕನತದ್ ಬಾಲ್ ಅತ್ತ ಜೋಜವು ಆಯನ್ ಮೈಕ್ ಪಾತೆರ್ ನೀನು ಬಾಲ್ ವನ್ ಪನೊಂದುಲ್ಲೆ ಸೊ ಎಂಕ್ ಪಾತೆರ್ ಬುಡೊಂದಿಜ್ಜಿ ಸೊ ಐಡ್ ಬೊಕ್ಕ ಪೇರ್ ಎಂತೂ ಇತ್ತಂಡ್ ಬೊಕ್ಕ ಕಲ್ ಸಕ್ಕರೆಲ ಆಲ್ರೆಡಿ ಇತ್ತಂಡ್ ಬನಾನಾ ಒಂಜಿ ಮಾತ್ರ ಕನಾಯನ್ ಅಂಚ ಬೊಕ್ಕ ಅವೆನ್ ಪೂರ ಮಿಕ್ಸ್ ಮಲ್ತದ್ ಬನಾನಾ ಮಿಲ್ಕ್ ಶೇಕ್ ಮಲ್ತೆ ಅವೆನ್ ಯಾನ್ ಶಾರ್ಟ್ ವಿಡಿಯೋಡ್ ಪಾಡ್ವೆ ಎಂಚ ಮಲ್ತೆ ಅವೆನ್ ವಿಡಿಯೋ ಮಲ್ತದೆ ಯಾನ್ ಶಾರ್ಟ್ ವಿಡಿಯೋದ್ ಅವು ಇನ್ಸ್ಟಾಗ್ರಾಮ್ ಪಾಡ್ದೆ ಬಟ್ ಯೂಟ್ಯೂಬ್ ಪಾರ್ದಿಜಿ ಸೊ ಆಯ್ನ ಅತ್ ಬೇಗಡ ಅವೆನ್ಲ ಪಾಡ್ವೆ ಬನಾನಾ ಮಿಲ್ಕ್ ಶೇಕ್ ಅಂಡ್ ಫಸ್ಟ್ ಯಾನ್ ಪಾರ್ದು ತುಪ್ಪೆ ಎಂಚ ಒಂದೊಂದು ಬೊಕ್ಕ ಬಿಟ್ಟೆಗ್ ಕೊಟ್ಟ ಸೊ ಟೇಸ್ಟ್ ಮಾಡ್ತದೆ
ನ್ಯಾಚುರಲ್ ಅದು ಶೋಕ್ ಆಗ್ತದೆ ನ್ಯಾಚುರಲ್ ಅದು ಶೋಕ್ ಆಗ್ತದೆ ಸೊ ಬಿಟ್ಟೆ ಕೊಡ್ಪೆ ಬಟ್ ವೀಡಿಯೋ ಮಾಡ್ತಿದ್ದೆ ಅಲ್ಲ ಬೋರ್ಡ್ಗೆ ಬೋಡೆ ತಿಂಪಾರೆ ಓಕೆ ನನ್ನ ಬೊಕ್ಕ ದೋಸೆ ಮಾಡ್ಕೊಂಡಾಗ ವೀಡಿಯೋ ಮಾಡ್ತಪ್ಪ ಒಂದು ಅಯ್ಯಪ್ಪ ಓ ಅಲ್ಲ ಅವಳು ಒಂದು ಅಂಚಿ ಸ್ಟ್ರೈಟ್ ಅಲ್ಲಿ ಅವಳು ಸ್ಟ್ರೈಟ್ ಸೊ ಒಂದು ಪದಿನೇಳು ತಾರೀಕದ ವಿಡಿಯೋ ಸೊ ಎಂಕ್ಲ ಪಡ್ಯಾರ ಬೆಟ್ಟು ಕರೆಕ್ಟ್ ಏನು ತೂತುಜಿ ಸೊ ಯಾನು ಪ್ರೊನೌನ್ಸಿಯೇಷನ್ ಮಲ್ತಿನ ತಪ್ಪಿತ್ತಂಡ ಸಾರಿ ಸೊ ಅಂಚ ಅಡೆಗ್ ಜಾತ್ರೆ ಪೋಯ ಫಸ್ಟ್ ಟೈಮ್ ಪೋಪಿನಿ ಯಾನ್ ಎನ್ನ ಹಸ್ಬೆಂಡ್ ಬಾಲೆಪುರ ಸೊ ಅಣ್ಣನೊಟ್ಟಿಗೆ ಪೋಯಿನಿ ನೇಮದ ಡೇ ಕೊಡಮಣಿ ತಾಯ ದೈವದ ಒಂದು ಸಾನವು ಸೊ ಅಡೆಗ್ ಪೋಯಿನಿ ನೈಟ್ ಒಂಜಿ ಎನ್ಮ ಕಾಲ ಆದಿತ್ತುಂಡು ಪೋನಾಗ ಪಂಡ ಎಂಕ್ಲು ಮುಲ್ತುರ್ದು ಇಲ್ಲಡ್ದು ಪಿದಾಡ್ನಂಗನ ಎನ್ಮ ಕಾಲ ಆದಿತ್ತುಂಡು ಸೊ ಅಡೆ ಪೋದು ಮುಟ್ಟುನಗ ಸಾರಿ ಎನ್ಮ ಕಾಲ ಆತು 7 ಎನ್ಮ ಗಂಟೆ ಆದಿತ್ತುಂಡು ದಾನ್ನ ಅಡೆ ಪೋದು ಮುಟ್ಟುನಗ ವರ್ಮ ಮುಕ್ಕಾಲು ಆತನು ಬೊಕ ಬಾಲೆ ಜೆತ್ತಿತ್ತೆ ಪೋನಗನೆ ಸೊ ಎಂಕ್ಲು ಅರ್ಧ ಸಾದಿಡ್ ಪೋದು ಗಾಡಿನ ಉಂತಾಯ ದಾಯ ಪಂಡ ಬೊಕ್ಕ ಫುಲ್ ಟ್ರಾಫಿಕ್ ಆದಿತ್ತುಂಡು ಪಂಡ ಫುಲ್ ಬ್ಲಾಕ್ ಆದಿತ್ತುಂಡು ಸೊ ಐಕ್ ಎಂಕ್ಲು ಒಂಜಿ ದೂರಡ್ ಗಾಡಿನ ಉಂತಾದ್ ಬೊಕ ಎಂಕ್ಲು ಆಡೆ ಮುಟ್ಟಲ ನಡ್ತೊಂಡೆ ಪೋಯ ಸೊ ಯಾನ್ ಬಿಟ್ಟೆನ್ ಪಾತೆರ್ ಪಾವೊಂದು ನಡ್ತಾ ಒಂದು ಪೋವೊಂದುಲ್ಲೆರ್ ಪಿರಾರ್ದು ಎನ್ನ ಹಸ್ಬೆಂಡ್ನ ಸೊ ಅವ್ಲು ಮಸ್ತ್ ರಶ್ ಇತ್ತುಂಡು ಪಂಡ ಒರ ಮಿಸ್ ಆಂಡ ತಿಕ್ಕುವೆರೆ ಇಜ್ಜಂದೆನ್ನೋಡ ಆತ್ ರಶ್ ಇತ್ತುಂಡು ಬೊಕ ಎನ್ನ ಹಸ್ಬೆಂಡ್ ಕೈಪತ್ತೊಂದು ಲೆತೊಂದು ಪೋಯಿರ್ ಸೊ ಒಂದುವೆ ಸಾನಲ್ತ ಅವ್ಲು ಉಲಾಯಿಪೋಯರೆ ಲೇಡೀಸ್ ನಕ್ಲೆ ಗೆಲ ಜತೆ ಅಂಚಾದ್ ಬೊಕ ಯಾನ್ಲ ಚಂದ್ರಣ್ಣನ ಅಮ್ಮಲ ಅವನ್ ತೋಂದಿನಿ ಯಾನ್ ವೀಡಿಯೋ ಅಲ್ತಂತ ಐಕಾರ್ ತೆಲಿಪುಂಡು ದಾದ ಮೂಲು ವೀಡಿಯೋ ಆನ್ಪುನಿಂದ್ ಸೊ ಎಂಕ್ಲೆಗ್ ಉಂತುದು ಕೈ ಎಂಕ್ ಕಾರ್ ಬಚ್ಚಿದ್ ಪೋಂಡು ಐಕ್ ಬೊಕ ಸೈಡ್ ಲೆತೊಂದು ಪೋದು ಕುಲ್ಯ ಬೊಕ ಸಂತೆ ಪೂರ ತಿರ್ಗದ್ ಬತ್ತ.